ಬಾಡಿ ಉಷ್ಣ ಅಂಡ ಐಕೊಂಜಿ ಅತಿ ಒಂದು ಹೊಸತ್ತು ವಾ ಕಂಪೆನಿ ಬಾತ ಒಯ್ದಾರ ಇರು ಅವು ಎಂಕ್ಲ ಕಂಪೆನಿ ಹೊಸತ್ ವೈದ್ಯ ನಾವು ನಿಕ್ಲೇನ ಕಂಪೆನಿ ಖಾಲಿ ಶುಗರ್ ಬೊಕ ಹೆಡ್ಡೇಕ್ ಮಾತ್ರ ಆತ ಇತ್ತೆ ಒಂದು ಪುರ ಸ್ಟಾರ್ಟ್ ಮಾಡ್ತು ಆಯಿಲ್ ಸ್ಟಾರ್ಟ್ ಮಾಡ್ತಾನೆ ಆಯಿಲ್ ಸ್ಟಾರ್ಟ್ ಮಾಡ್ತಾನೆ ಎಲ್ಲಂಜಿ ಫುಲ್ ವಾಟರ್ ಸ್ಟಾರ್ಟ್ ಆಪನ್ ವಾಟರ್ ಪಂಡ ನೀರ್ದ ಲೆಕ್ಕನೆ ಮಾಡ್ದು ಅವು ಮೋಷನ್ಗೆ ಮಾತ್ರ ಭಾರಿ ಅಡ್ಡೆ ಮೋಷನ್ ಗಟ್ಟಿ ಆಪುನೇಕ್ ನೀರಾದ ಪೋಯರೆ ಒಂದು ಉಷ್ಣ ಗಡ್ಡೆನಾ ಉಷ್ಣ ಈರು ಟೆಸ್ಟ್ ಮಲ್ದಾರ ಯಾನು ಉಷ್ಣ ಹೆಂಗ್ ಉಷ್ಣನೇ ಜಾಂಡತಿ ಓಕೆ ಅಂದೆ ಟೆಸ್ಟ್ ಮಾಡಿ ಹಿರೇಗ ದುಂಬೆ ಉಂಡಾತ ಹೀರೋ ಅಂತ ಎತ್ತನು ಹಿರೇಗ ಇರ್ನ ಉಷ್ಣತಾಂಶ ಕಮ್ಮಿ ಆದ ಹಿರೇಗ ಸಂಪು ಸ್ಟಾರ್ಟ್ ಆಯ್ಪಟ್ಟಿಗೆ ಇರು ಫ್ರೂಟ್ಸ್ ತಿಂದ್ರೆ ಸ್ಟಾರ್ಟ್ ಮಾಡ್ಬೋದು ಅಪ್ಪ ಹಿರೇ ಗೊತ್ತಾ ಹೀರು ಪೋತಾರ ಈತು ಪುರ ಪಾತಿರ ನನಿತ ದೆತ್ತೊನ್ ನೆಂಚ ఆయన ಕಾಸು ಕೊಡ್ದೇತ ನೋಡು ಅಂಚ ಹತ್ತು ಮೇರೆ నువ్వు ಉಷ್ಣ ಬಾಡಿಯಿಂದ ಇರಗೆ ಪಂಡ ಉಷ್ಣ ಈ ಜೋಕ್ಲು ಪುನಃ ಪಂಡ್ರೆಲ್ಲ ಗೊತ್ತಿಜ್ಜು ಮಾರೇ ಸಾವು కొంచెం మళ్ళీ ప్రాయద పుణ్యం గుల్లారా పూజ అక్కడ ఎదురుటాన పనులు ఈ జోక్ ಅಲ್ಲಿ ಪೇಷಂಟು ಉಂಟಾ ನೋಡಾ ಹೋಗ ಅವು ಹೆಂಚಿನ ಗೊತ್ತಂడి ಕಂಡಪಟ್ಟ ಬಾಡಿ ಉಷ್ಣ ಈ ರೇಗಲ ಕಾತುರ ಭಯಂಕರ ಜಾನ್ ಪೇಷಂಟ್ ಟ್ರೀಟ್ ಮಾಡ್ಕೊಡತ್ತ ಅಣ್ಣ ಅಂದು ಉಷ್ಣ ಜಾಸ್ತಿ ಉಪ್ಪುಂಡತೆ ಕೆಲವರು ಭಯಂಕರ ಮರಳುಗಟ್ಟು ಒಂದು ಉಪ್ಪು ಅಕ್ಕಳಿಗೆ ನೇನು ಕೋರ್ನ ಬಾಡಿ ಸಂಪಾಪು ಮಕ್ಕಳು ಬೇಲಿ ಕಂಪ್ಲೀಟ್ ಆಗ್ತಿದ್ದು ಬರ್ತದ ಮಕ್ಕ ಪಂಪ ಫೋನ್ ಅಲ್ಲ ಅದು ತುರಿಕೆಗೆ ಮೊನ್ನೆ ಒಬ್ರು ಬಂದಿದ್ರಲ್ಲ ಅದನ್ನು ಕೇಳ್ತೀರಾ ತುರಿಕೆಗೆ ಅದೇನಿಲ್ಲ ಕೈಗೆ ಹಾಕಿ ಕಿರುಂಬುದು ಅಷ್ಟೇ ಅದು ಸುಲಭ ತುರಿಕೆ ಕಿರುಮುನೇಕತ್ತ ಬನ್ನಿ ಕಿರುಮುನೇಕ ಕೈ ಬಾರ್ದು ಕಿರುಮಾಟ ಆಯ್ಕೆ ಮತ್ತೆ ಟ್ಯಾಬ್ಲೆಟ್ ನಾವು ತುರಿಗೆ ಹಚ್ಚಿದ ಇಂದುಂದತೆ ನಮ್ಮ ಆಯಿಲ್ಮೆಂಟ್ ಕೊಡ್ತೀವಿ ಜಾನಿ ತುರಿಕೆ ಬಂಡ ಕಿರುಮುನೇಕ ಹೆಂಗಿರ ಕಿರುಮುನೇಕ ಪೆಪ್ಪರ್ಸಿ ಕೊಡ್ತೈತಿ ತರ್ತೀವಿ ಆಯಿಲ್ಮೆಂಟ್ ಪೆಪ್ಪರ್ಸಿ ಆಯಿಲ್ಮೆಂಟ್ ಕೊಡ್ತೀಜಾ ಬಕ ಐಕ್ ಮತ್ತೆ ಇಂಚಿನ ಎಲ್ಲೆಲ್ಲೇ ಸೀಕು ಮತ್ತೆ ಮರ್ದು ಬಡಿ ಕಿರ್ಮುನೇಕ ಮತ್ತೆ ಮರ್ದು ಇಂಕಿದ ಕರ್ಮದಾನ ಪ್ರಾಯದಾಕಳು ಒಂಜಿ ಕೇಳಿ ಮುಲ್ಪ ಕಾಯ ಆತನ ಒಂಜಿ ಕಿರ್ಮೊಂದು ಅಪ್ಪ ಕಾಕಲು ಪನ್ಪೇರು ಪಜ್ಜು ಮಂಜಲ್ ತರತ್ತು ಪೂಜಲೇನು ಪ್ರಪ ಪೂಜ ಐಟ್ ಇತ್ತಿನ ಸತ್ವ ಬೇತ ಇಟ್ಟುಂಡಿರಿ ಸೊ ಇರ್ನಂಚಿನ ಬತ್ತನ ಒಂಜಿ 5 ನಿಮಿಷ ಒಂಜಿ ಸುಖ ಕಷ್ಟ ಪಾತಿರ್ನು ಓಕೆ ಇರ್ನ ಕಷ್ಟ ಇರ್ನ ಸುಖ ಇರ್ನ ಕಷ್ಟ ಅದೇ ಎಂಗ್ಲ ಇಲ್ಲತ್ತ ಎನ್ನ ಮಮ್ಮಿ ಉಳ್ಳೇರು ಎನ್ನ ಫಾದರ್ ಉಳ್ಳೇರು ಎನ್ನ ಗ್ರ್ಯಾಂಡ್ ಮಾ ಉಳ್ಳೇರು ಬೊಕ್ಕ ಎನ್ನ 2 ಡಾಟರ್ ಉಳ್ಳೇರು 2 ಡಾಟರ್ ఒక 2 వైఫ్ లేరు పండ పలాయనాల ఎన్నాల ఒట్టుగుల జాయింట్ ఫ్యామిలీ అందల్ల 2 వైఫ్ పండ ఎంకెత్ ಒಂಜಿ ವೈಫ್ ಆಯಗ್ ಒಂಜಿ ವೈಫ್ ಎಂಕ್ ಎಂಕಲ್ ಮೀ ಎರೆ 2 ಪೈಪ್ ಉಂಡು ಓಕೆ ರೈಟ್ ಅರವಿಂದ್ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಓಕೆ ನೆಕ್ಸ್ಟ್ ಮಂತ್ ದ ಕವರ್ ದ ನೆನಪ್ದಿಲೆ ಆರ್ಡರ್ ದ ಒಂಜಿ ಫೋನ್ ಮಲ್ಪಲೆ ಮೇರೆ ಆರ್ಡರ್ ದ ಓಕೆ ಯಾನ್ ಇರೇಕ್ ಐಕ್ ಒಂಜೆಕ್ ಯಾನ್ ಇತ್ತನೆ ಕೊರ್ಪೆ ಐಕ್ ಇಮೇಲ್ ಮಲ್ತನಲ್ಲ ಇಮೇಲ್ ಅತ್ ಒಂದಕ್ಕೆ ಯಾನ್ ಲೆಟರ್ ಇತ್ತನೆ ಕೊರ್ಪೆ ಬೊಕ್ಕ ರಡ್ ಅವೇನು ಒಂಚೂರು ಯಾನ್ ಟೆಸ್ಟ್ ಮಲ್ತದ ಮಲ್ಪಡಾಪನ್ ಓಕೆ ಪಾ ಥ್ಯಾಂಕ್ ಯು ಬರ್ಬಾಯ್ ಬರ್ತೇನೆ ಬಾಗಲಕೋಟೆ ಅಲ್ಲ ಮೋಣೆ ತೂ ನಾವು ಬೆಚ್ಚಾಪನ್ ಮನೆ ಸಾವು ಅಲ್ಲ ಪುನಿ ಓ ಬ್ರೇಕ್ ಟೈಮ್ ಸರ್ ಆದಿತ್ತೇನೆ ತುಂಬ ಹೆಚ್ಚಿನ ಮಾರ ಈರೊಂಜಿನ ಕಾಮಿಡಿ ಮಲ್ಪನೇನಡ ಹತ್ತತ್ತು ಇದು ಸೀರಿಯಸ್ ಕಾಮಿಡಿ ಅವು ಅಪ್ಪೆ ಸಾವ್ದ ಕಾಮಿಡಿ ಎತ್ತವು ಇದು ಸೀರಿಯಸ್ ನಮ್ಮ ನೀತು ಖರ್ಚು ಬಂದದ್ದು ಹಾವು ಸಾರಿ ಇತ್ತೆ ಒಂದು ಎದ್ದು ದಿನ ನಮ್ಮ ತಿಂಗೋಲಾಂಡ ಅದೊಂದು ಶುರುವಾದ ತಿಂಗೋಲಾಂಡ ಕಂಪ್ಲೀಟ್ ಮಿತ್ತು ಪೋಪುಂಡು ಹೊರ ಆಯ್ತು ತೂ ಡಾಕ್ಟರ್ ಬನ್ಲಿ ಪಕ್ಕರ ಏನಂತ ಅದೇ ಅಂದ ಯಾನ ಐಕ್ ಒಂಜಿ